Welcome back to my YouTube channel. ತುಲೆ ಇನಿ ಎಂಗಲ ಕುದ್ರಳಿಗೆ ಪೋಂದಿಲ್ಲ ಏತ್ ದಿನ ಪೋಡು ಪೋಡು ಬಂದು ಇನಿ ಟೈಮ್ ಬರ್ತದೆ. ಇನಿ ಮಧ್ಯಾಹ್ನ ಮುಟ್ಟ ಅಂಚೆ ಅಕ್ಕಗ್ರ ಬೇಗ ಬೈತ ಅಂಚಿತೆ ಪಿದಾಡ್ದ ಎಕ್ಕಡೆ ಪಿದಾಡ್ದ ಅಂಡ್ ಇತ್ತೆ ಪೋಂ ಬರಂದಿಲ್ಲ ಗಂಟೆ ತಾಂಡ ಟೈಮೇ ಎಲ್ಲರ ಒಂದು ಬರ್ತದೆ. ಇತ್ತೆ ಪೋಯಿ ನರ್ತಂದು ಪೋಂದಿಲ್ಲ ಮೂಲೆ ಗಾಡಿ ದಿತ್ತೆ ಎದುರುಗೋ ಗಾಡಿ ಕೊಂಡ್ಸಿ ದಾದ ಪಂಡ ಮಸ್ತ್ ರಶ್ ಉಪ್ಪುಂಡು ಬುಕ್ಕ ಟ್ರಾಫಿಕ್ ಪೂರ ಇತ್ತನ ಗಾಡಿ ಬೇಗ ದೆಪ್ಪೆ ಮುಲ್ಪ ದೀದಿತ್ತೆ ನಡ್ಸಂದು ಪೋಂದಿಲ್ಲ ಮುಪ್ಪಣಿ ಕೈತ ಬುಕ್ಕ ಅಕ್ಕ ಮಾತ್ರ ಪೋಂದಿಲ್ಲ ಅಮ್ಮನಕ್ಕೆ ಪೂರ ಕಡೆ ಬಾಗಿ ಪೋಯಿರು ಅಂಚಿತ್ತರ ಎಂಕಲ್ ಪೋಂದಿಲ್ಲ ನಾನು ಎಲ್ಲ ಅಂಜಂತ ಫ್ಯಾಮಿಲಿ ಪೋಕ ಅವು ಲಾಸ್ಟ್ ದಾನಿ ಪಿರೋರ ಬಗ್ಗೆ ಎಲ್ಲರೂ ಫೈರ್ ಉಂಟು ಆಯ್ತು ಪೋದ್ ಬರ್ಕ ಮುಲ್ತುರ್ದ ದೇವಸ್ಥಾನದ ಮುಲ್ತುಲೆ ರಾಮ ರಾಮ ಇಂಚ ಪೋಪಂಡ ಬರೀಲಿ ನಮ್ಮ ಮೂಲ ರಕ್ಲೆ ನಮ್ಮಲ್ಲಿ ತುಂಬ ರಾತ್ರಿ ಜನಲ್ಲಿರು ಎತ್ತೊಂದು ಬತ್ತ ದೇವಸ್ಥಾನ ಒಂದು ಇಜ್ಜಿ ಪಾಯರೆ ನಾನು ಚಪ್ಪಲ್ ಅಲ್ಪ ದಿಕ್ಕು ಕಣ್ಣಿನೇ ಚಪ್ಪಲ್ ಅಂಡ್ಲ ಪರ ಚಪ್ಪಲ್ ಪಡ ಪುಸ್ತಕ ಅಂಡ್ಲ ಫೋನ ಬೋಡದ ಈಗ ನಾಡು ಜಾಗ ಇದು ಬತ್ತ ಆಯ್ತು ಪೋಯಿ ಕುಲ ನನ್ನ ಗಾಂಧಿ ಜಂಚಿತು ಒಂದುಲ್ಲೇರೆ ನಮ್ಮ ಪೋಂದಿಲ್ಲ ಜನತಲೆ ಮುಲ್ಪರ್ತಿ ರೀಚ್ ಆಯ ದೇವಸ್ಥಾನದಲ್ಲಿ ಏನೋ ಮುಲ್ತು ತೋಡು ಅಲ್ಪಣೆ ಹತ್ರ ಎಷ್ಟು ನನ್ನ ಮುಲ್ಪ ಹೋಯ್ತೆ ತುಗ ದೇವಸ್ಥಾನದಲ್ಲಿ ಪೋಕಣ ದೇವಸ್ಥಾನಕ್ಕೆ ಪೋಯಿ ನಮ್ಮಣ್ಣ. ಓಕೆ ಅಂಕಲ್ ದೇವಸ್ಥಾನದಲ್ಲೇ ಪೋದು ಬರ್ಪ ದೇವಸ್ಥಾನದಲ್ಲೇ ವೀಡಿಯೋ ಮಾಡಿ ಬೇರೆ ಜಿನಿಗ್ಲೆಗಂತೂ ಗೊತ್ತು ಬಳಿ ಮಾಡ್ತೀನಿ ಅಂಚದ್ ನಮ್ಮ ದೇವರನ್ನ ದರ್ಶನ ಮತ್ತು ಕೈ ಮುಗಿದು ಬರೋಣ ಐದು ಬೊಕ್ಕ ಶಾರದಾ ನಡೆ ಹೋಯ್ತು ರಶ್ ಬಂಡ ರಶ್ ಬೆಗರ್ದು ಕೊಂಡು ದೇವರಲ್ಲಿ ಬಿಟ್ಟ ದೇವಲಾಯಿ ಪೋಯಿ ನಮ್ಮ ಇಂಚ ಬೋಲೆ ಇಂಚ ಬೋಲೆ ಶಾರದಾಪುರ ದುಡ್ಡು ಗೊತ್ತಾ ತುಂಬ ದೇವರೆಲ್ಲ ದುಡ್ಡು ಗೊತ್ತಾ ನಮ್ಮ ಮಸ್ತ್ ಕೊಡ್ತು ಚೆರ ಬಿಟ್ಟು ಜನ ಒಳ್ಳೆ ಬೇಗ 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 ವೀಡಿಯೋ ಬಂತೆ ಐನಾತು ವೀಡಿಯೋ ಬಂತೆ ನಮ್ಮ ಸತ್ತ ಇಂಚಿನ ಸುತ್ತಾಕೊಂಡು ಬರ್ಕ ಅಂಚಿರ್ಬೋದು ದೇವರಪುರ ದರ್ಶನ ನಾನು ಪಣಮನ್ ಬುಕ್ಕ ಸಾಯಿಬಾಬಾ ನಡುಪ ಅಂಚದು ಪೋಯಿ ಮಸ್ತ್ ಇಂಕೆಲ್ಲ ದಡ್ಡೆ ಕಟ್ಟೆ ಪೋಂದಿಲ್ಲ ಅಂತ ಕಟ್ಟ ಯಾಗ ಮಂದಿರ ಮುಲ್ಪ ಹನುಮಾನ್ ಪೋಯಿ ಬೊಕ್ಕ ಸಾಯಿಬ್ ಬೊಕ್ಕ ನಮ್ಮ ನನ್ನ ಸಂತೆ ಪ್ರಸ್ತುತಿ ಬೇಗ ಪೋವೊಡು ಪಂಡ ನಮ್ಮ ರೆಡಿ ಅಂತ ಬೇಗ ಬರ್ರೆ ಬಂತೀರಮ್ಮ ಪುರೈತು ನನ್ನ ಮಲ್ಲಿಜ್ಜಿ ಲೇಟ್ ಆಡಲ್ಲ ಜೊತೆ ಪೋಕ ಅಷ್ಟೇ. ದೇವಸ್ಥಾನದೆ ನಾನು ಅಂಪಸ್ ಪೋಯಿ ಸಂತೆ ಇತ್ತೆ ನವೇನೊಂಜಿ ನಾಟ ಮೇಲೆ ಸ್ವಲ್ಪ ಉಂಟು ನಾಡ್ರೆ ನವೇಂಜಿ ಬಾವು ಮಿಡಿ ಮಂದಿರ ಬರ್ತದೆ ಚಂಪುರ ಪರತ್ ಮಂದಿರ ಪಚ್ಚವಾಗ ಎಟ್ಟೆ ಸಂತೆ ಪೂರ ಪೋಪುಜ ನಮ್ಮ ಅವೇ ತಿನ್ಪುರ ಪೂರ ನಾನು ಅಂಚಿಪೆ ಎಂಕಲಿತ್ತಿನ ಅಂಡ್ ಅಮ್ಮ ಮಿನಿತದೆ ಆ ಥರ ಹಿಡ್ದು ಸ್ಟಾರ್ಟ್ ಮಾಡ್ಬೇರಿ ಇಡೀ ಸಂತೆ ತಿರ್ಗಿಯಲ್ಲ ಮಾತ್ರ ಪೂರ ತೊಂದು ಬರ್ಬೇಡಿ ಎತ್ತಿ ಜನ ಹಣ ತೆಪ್ಪೇರ ಎಷ್ಟು ಏತ್ಲ ಕೊಂಡು ನಮ್ಮ ಕೈಟ್ಲ ತಂದು ಬರ್ಬೇಡಿ ತುದಸ್ಸಿನ ಇಂಚ ಇತ್ತು ನಮ್ಮ ಅಂತಿದ್ದು ನಮಕ್ ಬೋಡ್ರಿ ನಂತರ ಕೆಪಿ ತಂಚು ಬರೋ ತುಪ್ಪಾತೆ ನನ್ನ ತೋಡು ಬಾಜಲ ಒಂದೊಂದು ಜೋರು ಅದು ಗೊತ್ತಿದ್ದಿ ಆ ಜ್ಯೂಸ್ ಬರ್ಕ ಆಯ್ತು ಜ್ಯೂಸ್ ಬರ್ಕ ಸೋಡ ಸರ್ಬತ್ ಬರ್ಕ ಒಂಥರ ಖುಷಿ ಬಾಜಾಲಿಗೆ ಅದು ಪಕ್ಕ ತಗೋ ಅದು ಬರ್ತದೆ ತಿನ್ಕದ ಅದು ಬರ್ತದೆ. ಬಾಜ ಹಾಕೊಂಡು ಓಕೆ ಜ್ಯೂಸ್ ಬರ್ತಾನೆ ನನ್ನ ಪುಂಡ ಗೊತ್ತಾವಿದೆ ಚೆನ್ನಾಗಿ ಭಾರಿ ಜಾಗಿದ್ದಿ. ಓ ಶಕ್ತಿ ಜೌಲ ಮರ್ಚಾ ಬಣ ತುರೆ ಮುಪ್ಪಗೆ ತುರೆ ಕೆಬಿತ ಬರುತ್ತೆ ವೀಡಿಯೋ ಆಗುವಂತಾರೆ ಆತು ಜನ ನೂಕೊಂದು ಬಂದಿಲ್ಲ ಏರ್ಯಾರ ಅಂಚಾದ ಬೋತಿಲ್ಲ ಇತ್ತಿನ ನೂಕುದು ನೂಕುದು ಪಾಡಂದಿಲ್ಲ ಅಂಚದೇನು ಅಷ್ಟು ಪೋಯ್ತು. ನಮ್ಮ ಮೊಬೈಲ್ದ ಕವರ್ ಉಂಟು ಮೊಬೈಲ್ ಮೊಬೈಲ್ ಕವರ್ ಪಡೋದಿಲ್ಲ ಗ್ಲಾಸ್ ಪಾಡೋದಿಲ್ಲ ಅಲ್ಪ ಕವರ್ ತಲೆ ಹೊಸ ಕವರ್ 200 ಐಕ್ ತೊಳಿತು ಗ್ಲಾಸ್ ಪಾಡೋದಿಲ್ಲ ಏತಿ ಕಾಸಿಗೆ 100ಗೆ ಕವರ್ ಸಂಡೆ ಪಾಡ್ದಲ್ಲ ಅಂತ ತಂದು ನಾನು ಎಲ್ಲ ಮಿನಿಸ್ ಹಚ್ಪಾರೆ ಇತ್ತೆ ನಮ್ಮ ಪೋಂದಿಲ್ಲ ವಯರ್ಲ ಒಂದಿಜ್ಜಿ ಪಿರ ಏತು ಜನ ಪಿರ ಬರಂದಿಲ್ಲ ಪಿರ ಮೂಲ ಸಂತೆ ಪುರ ಕೊಪ್ಪಳ ಪುರಲ್ಲ ಇಲ್ಲ ಕಾಲೇಜ್ ಬೇತೆ ನಮ್ಮದ ತಂದಿಜ್ಜ ಆಪುಜಿ ರಶ್ ಇದ್ದು ಸಂತೆ. ಸುತ್ತದಾಂಡು ಅಂತೂ ಆಪುಜಿ ಮುಪ್ಪು ಸಂತೆ ಬರ್ತಾರೆ ನನ್ನ ಒಂಜಿ ಮೀನ ಬರೋದು ಸೋಮವಾರ ಬರ್ತಾ ಇಲ್ಲ ಸಂಡೆ ಅದೆಲ್ಲ ತೋಡಾಂಡ ನನ್ನ ಪೋಪಿಲಾಗ ಬಚ್ಚಿದ ಬೋಂಡಿ ಒಬ್ಬ ಕಾರ್ ಬರಬೇಡ ಅನ್ಕೊಂಡು ಅಂಚಿಂಚಿ ಪೋದು ಒಳ್ಳೆ ರಶ್ ಇಲ್ಲ ತಗೋ ಕರ್ಕೊಂಡು ಅಂಚೇನು ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ please subscribe, like, share. Bye.